ಹಾಯ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಒಂದು ಎನ್ನ ನಾಲ್ನೇ ವಿಡಿಯೋ ಇನಿ ನಿಗಲೆ ತೋಜಾವೆ ಎನ್ನ ಒಂಜಿ ರೂಮ್ ಕ್ಲೀನ್ ಮಲ್ಪೆರೆಗೆ ಉಂಡು. ಒಂದು ಆಂಡ ಇನಿ ಕ್ಲೀನ್ ಮಲ್ಪೆರೆಗೆ ಆಪುಜಿ ಒಂದು ಮಸ್ತ್ ಒಂದು ಸಂತೆ ಉಂಡು. ಇಡೀ ಒಂದು ಪೂರ ಆಂಡ ಯಾನೆ ಒಂದು ಎಂಕಲ್ನ ಸ್ಟೋರ್ ರೂಮ್ ಇಲ್ಲದ ಸ್ಟೋರ್ ರೂಮ್, ಒಂದು ಎಂಕಲ್ನ ಇಲ್ಲದ ಸ್ಟೋರ್ ರೂಮು ಮೂಲು ಪರಾ ಗುಜರಿ ಪೂರ ಪಾಡ್ದೀಪ ಎಂಕಲೆ ಆಂಡ ಒಂದೇನು ಕ್ಲೀನ್ ಮಲ್ಪೆರೆಗುಂಡು. ಒಂದು ಎನ್ನ TVS ವಿಕ್ಟರ್ ಬೈಕ್ ಆಂಡ ನಾವೇನು RX-100 ಲಕ ಮಲ್ದಿನಿ. ಒಂದು ಗಾಡಿ ರನ್ ಮಲ್ಪಂದೆ ಇಲ್ಲಡ್ದಿದ್ದು ಒಂಜಿ 2 ತಿಂಗಳಂಡು ಏನಕ್ಕೆ ಪಂಡ ಐಟ್ ಪೆಟ್ರೋಲ್ ಟ್ಯಾಂಕ್ ಲೀಕೇಜ್ ಇತ್ತು. ಅಂಚದ ಹೊಸ ಟ್ಯಾಂಕ್ ಆರ್ಡರ್ ಮಲ್ದಿತ್ತು ತಮಿಳ್ನಾಡು. ಅವು ಬರ್ತಿತ್ತು, ನಾವು ಇದು 2 ತಿಂಗಳಂಡು ಅವು ಇನಿ ಆಯ್ಕೆ ಇನ್ಸ್ಟಾಲೇಷನ್ ಅವು ಮಲ್ತಿನ ವೀಡಿಯೋ ಎಲ್ಲ ತೋರಿಸವೆ. ಒಂದು ನನ್ನ ಫ್ರೆಂಡ್ನ ಗ್ಯಾರೇಜ್ ನನ್ನ ಫ್ರೆಂಡ್ ಆಲ್ಟ್ರೇಷನ್ ಮಲ್ದಿನಿ. ಒಂದು TVS ವಿಕ್ಟರ್ ಒಂದೇನು ಮಾಡಿಫೈ ಮಲ್ದಿನಿ RX ಲಕ ಒಂದೇನ ಫ್ರೆಂಡೇ ಮಲ್ದಿನಿ. ಇತ್ತೆ ವಾಶ್ ಮಲ್ಪೆರೆ ಉಂಡು ಅವು ಆಯ್ಬೊಕ್ಕ ಆಯ್ನ ಗ್ಯಾರೇಜ್ಗೆ ಕೊನಪ್ಪ ಯಾನ್ಲ ಎನ್ನ ಕಸಿನ್ಲ ಗಾಡಿ ಗೊತ್ತೊಂದು ವಾಶ್ ಮಲ್ಪೆರೆ ಪೋವೊಂದುಲ್ಲ. ವಾಶ್ ಮಲ್ತ ಆಯ್ಬೊಕ್ಕ ನೆತ್ತ ಟ್ಯಾಂಕ್ ಎನ್ನ ಸ್ಟೋರ್ ರೂಮ್ ಉಂಡು ತೋಜೆ ಆಯ್ತ ಟ್ಯಾಂಕ್ ಅವೇನು ಇನ್ಸ್ಟಾಲ್ ಮಲ್ಪೆರೆ ಉಂಡು. ನೆಕ್ ಒಂದು ಲೀಕೇಜ್ ಉಂಡು, ಪೆಟ್ರೋಲ್ ಪಾಡ್ದಿನ ಪೂರ ಡ್ರಾಪ್ ಲೀಕ್ ಆವೊಂದುಂಡು. ಇತ್ತೆ ಅಂಚಾದು ಒಂದು ವಾಶ್ ಆದ ಬೊಕ್ಕ ಕಂಪ್ಲೀಟ್ ಆಯ್ನಾಡೆ ಟ್ಯಾಂಕ್ ಚೇಂಜ್ ಮಲ್ಪೆರೆ ಪತ್ತೊಂದು ಪೋಡು. ವಾಶ್ ಆಗ್ಬೊಕ್ಕ ಸೀದಾ ಎಂಕೆಲ್ಲ ಟ್ಯಾಂಕ್ ಚೇಂಜ್ ಮಲ್ಪೆರೆಗೆ ಪತ್ತೊಂದು ಪೋಪ.